ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಫ್ರೈಡೇ ಕಾಂಡೆ ಕ್ವಿಕ್ಕಾಗಿ ಕಿಚನ್ಗೆ ಬೈದೆ ಬ್ರೇಕ್ಫಾಸ್ಟ್ ಮಾತ್ರ ಅದು 8:30 ಆದಿ ಮಾತ್ರ ಬೇಗನೆ ಕಜುಪು ಮಲ್ಪುಗ ಅಂದ್ ಎನ್ನದೆ ಅವಾಯಿ ಬುಕ್ ಏನು ಒಂದು ಸ್ವೀಟ್ ರೆಸಿಪಿ ಮಲ್ಪುಗ ಅಂದ್ ಎನ್ನದೆ ಮಿಲ್ಕ್ ಬರ್ಫಿ ಉಂಡತೆ ಅವನೇ ನಾನು ಏಪಾಡು ದಿಂಚಿ ಶಾರ್ಟ್ಸ್ ಐಟು ನೆಟ್ಟು ಮಾತ್ರ ತೊಗೊಂಡಿದ್ದೆ ಯಾನೇ ಸರ್ಚ್ ಮಲ್ತೀನಿ ಆ್ಯಕ್ಚುಲಿ ಮಿಲ್ಕ್ ಪೌಡರ್ ಪಾಡ್ದು ಮಲ್ಪುನಂಚಿನ ರೆಸಿಪಿನ ನಾಡೋದಿತ್ತೆ ಓಲಾ ಎಂಗೆ ಇಷ್ಟ ಒಂದಿತ್ತುಜಿ ಬಟ್ ಆಕುಲು ಎಕ್ಸ್ಪ್ಲೈನ್ ಮಲ್ಪುನ ಎಂಗೆ ಇಷ್ಟ ಆಪುಜಿ ಒಂಚ ಲಾಂಗ್ ಎಕ್ಸ್ಪ್ಲನೇಷನ್ ಕೊಡು ಡೀಟೇಲ್ ಅದು ತೊಚ್ಪಾವೇರಿ ಎಂಗೆ ಅಂಚ ಇಷ್ಟ ಆಪುಜಿ ಸಿಂಪಲ್ ಅದು ಕ್ವಿಕ್ ಅದು ಪನೋಡು ಸೊ ಎಂಗೆ ಒಂಜಿ ಸಜೆಸ್ಟ್ ಆಂಡು ಶಾರ್ಟ್ಸ್ ಎಂಗೆ ಅವು ಮಸ್ತ್ ಇಷ್ಟ ಆಂಡು ಪಡ ಕ್ವಿಕ್ ಅದು ಮಲ್ತದೇರು ಶಾರ್ಟ್ಸ್ ಸಿಂಪಲ್ ಅದು ಮೆಷರ್ಮೆಂಟ್ ಪೂರ ಜಾಸ್ತಿ ಎಕ್ಸ್ಪ್ಲೇನ್ ಮಲ್ಪಂದೆ ನೀಟ್ ಅದು ಮಾತ್ರ ಪಂತೇರು ಸೊ ಅವೇ ಮಿಲ್ಕ್ ಬರ್ಫಿಲಿ ಯಾನಿನಿ ಮಲ್ತೊಂದು ಲೆಲೆತ್ಸಿ ಅಂಚನೆ ಪದೆಂಗಿಲ ಪಾಲಕ್ಲ ಪಾಡ್ದು ಒಂಜಿ ಕಜುಪು ಮಲ್ಪುಗ ಅಂದ್ ಎನ್ನದೆ ಪಂಡ ಅರೆಪು ಮಲ್ತದು ಅರೆಪು ಪಂಡ ನಮ್ಮ ಎಂಚ ಉದ್ದ ಮುಂಚಿ ಕುದ್ದೆ ಮುಂಚಿ ಪೂರ ಪಾಡ್ದು ಮಲ್ಪತ್ತೆ ಅವು ಅರೆಪು ಹೊತ್ತು ಬೇತೆನೆ ಅರೆಪು ಗ್ರೀನ್ ಕಲರ್ ಕಜುಪು ಆಪುಡವೆ ಸೊ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗ ಕ್ವಿಕ್ ಅದು ಮಾತ್ರ ಕೆಲಸಲ ಫಿನಿಶ್ ಮಲ್ಪುಗ ಹೈ ಎನರ್ಜಿ ಉಂಡು ಮಿಲ್ಕ್ ಬರ್ಫಿ ಮಲ್ಪರೆ ಫುಲ್ ಎಕ್ಸೈಟೆಡ್ ಆದಲ್ಲೇ ಸೂಪರ್ ಟೇಸ್ಟಿ ಆವೋಡು ಒಂದು ಎನ್ನದೆ ರಡ್ಡಿಲ್ಲ ಲೆಟ್ಸ್ ಸಿ ದಾದ ಅಪ್ಪನೊಂದು ಕ್ವಿಕ್ ಅದು ಕಜುಪೊಂಜಿ ಅಂಡ ಮಲ್ಲ ಬೇಲೆ ಐನ ಲೆಕ್ಕಾತೆ ಸೊ ಐಗೋಸ್ಕರ ಫಸ್ಟ್ ಒಂಜಿ ಗ್ರೈಂಡ್ ಮಲ್ತು ಬುಡ್ಕಾಂದು ದಾದ ಮಾತ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡು ತುಲವೆನ್ ಮಾತ ಪ್ಲೇಟೆಡ್ ಪಾಡ್ದು ರೆಡಿ ದೀತೆ ನಿಕಲೆಗೊಂದು ಅರೆಪು ಟ್ರೈ ಮಲ್ಪರೆಗಿತ್ತುನ ಅವರ ವಿಡಿಯೋ ಪಾಸ್ ಮಲ್ಪಲೆ ಶುಂಠಿ ಸರಿ ತೋಜೊಂದಿಜ್ಜಾಯ್ತು ಒಂಜಿ ಎಲ್ಯ ತುಂಡು ಶುಂಠಿಲ ಪಾಡ್ದೆ ಒಂದೇನು ಗ್ರೈಂಡ್ ಮಂತ್ ನಿಕುಲ್ಲ ಒವಂಡಲ ಕಜುಪು ಮಲ್ಪೊಲಿ ಕಾಳು ಬೊಕ್ಕ ಅರೆಪು ರಡ್ಡುಲ ಒಟ್ಟಿಗೆ ಅನ್ ಬೇಯ್ಪ ಅಂದುಲ್ಲೆ ಎಡ್ಡೆ ಬೇಯೋಡು ಅರೆಪು ದಯಪಂಡ ಯಾನು ಅವೆನ್ ಪೊತ್ತದು ಪಾಡ್ದಜಿ ಡೈರೆಕ್ಟ್ ಅದು ಗ್ರೈಂಡ್ ಮಾಡ್ತಿದ್ದೀನಿ ಸೊ ಮೂಲತೆ ಕಜುಪು ರೆಡಿ ಆಂಡ್ ಇನ್ ಡೀಟೇಲ್ ಅದು ಯಾನಿಕಲೆಗ್ ತುಚ್ಪಾಜಿ ಐ ಆಮ್ ಸೋ ಸಾರಿ ನೆಕ್ಸ್ಟ್ ಟೈಮ್ ತುಚ್ಪಾವೆ ಒಂಜಿ ಕೊದ್ದಿಂಡ ಐತೆ ಕಜುಪು ರೆಡಿ ಆಂಡ್ ಇಂಚಿಡು ಮಿಲ್ಕ್ ಬರ್ಫಿ ಮಲ್ಪರೆಗ್ ಪೇರು ಸಕ್ಕರೆ ಮಿಲ್ಕ್ ಪೌಡರ್ ಬೊಕ್ಕ ಒಂಚೂರೆ ಚಮಚದಾತು ತುಪ್ಪ ಬೋಡಾವೆ ಒಂದು ಈತೇನು ಪಾಡ್ದು ಒಂಜಿ ಶೋಕದ ಮಿಲ್ಕ್ ಬರ್ಫಿ ಮಲ್ಪುಗ ಅಂದಿತ್ತೆ ಸ್ಟಾರ್ಟ್ ಮಲ್ತೆ ಅಡಿ ಪತ್ತರೆ ಬಲ್ಲಿ ಸೊ ಅಂಚಾದು ಕೈಲ್ ನೆಕ್ ಪಾಡೊಂದೆ ಪೊಡು ಇಂದೆ ಬರ್ಫಿ ರೆಡಿ ಆಂಡ್ ಮಿಲ್ಕ್ ಬರ್ಫಿ ಯಾನೊಂಜಿ ಪ್ಲೇಟ್ಗೆ ಸರಿ ಗೀ ಪೂರ ದಾದ ಪತ್ತದು ಮೆತ್ತದು ಓಕೆ ಮೆತ್ತದು ದೆನ್ ಬರ್ಫಿ ನಿತ್ತೆ ಇಂಚ ಜಸ್ಟ್ ಪ್ಲೇಟ್ಗೆ ಪಾಡ್ದೀತೆ ಒಂದು ಕಟ್ಟು ಬೊಕ್ಕ ಅರತಿ ಬೊಕ್ಕ ಕಟ್ ಮಲ್ಪರೆಗ್ ಐ ಹೋಪ್ ಒಂದು ಮಸ್ತ್ ಟೇಸ್ಟಿ ಆತುನದು ಲೆಟ್ಸ್ ಓಕೆ ಇನ್ನು ಕಜುಪು ಸೂಪರ್ ಟೇಸ್ಟಿ ಆತನು ಮಸ್ತ್ ಶೋಕ್ ಆತನು ವೆರಿ ಹ್ಯಾಪಿ ನಾನು ಮಿಲ್ಕ್ ಬರ್ಫಿದ ಟೇಸ್ಟ್ ಬೊಕ್ಕನೆ ತೂಪೆ ಪಂಡ ಶುಗರ್ ಮಾತ ಪಾಡ್ದವು ಕುಂದ ಒಂದು ಉಪ್ಪುನಾಗ ಎಂಕಲೆಗ್ ಟೇಸ್ಟ್ ತೂವರೆ ಆಪು ಜೊತೆ ಇತ್ತೆ ಮೆನಿ ತೂತೊಲಿ ಬಟ್ ತೂಯಿಜಿ ಬೊಕ್ಕನೆ ಅವು ಕ್ಯೂರಿಯಾಸಿಟಿ ಉಪ್ಪಡಂದು ಅಂಚನೆ ದೀತೆ ಹೋಲ್ಡು ಮಧ್ಯಾಹ್ನ ಅವನ್ ಬಂದಾಗ ಅವೇನು ಕಟ್ ಮಲ್ತದು ತಿನ್ಪುನು ತನಿಷ್ ತಿಂದು ಎಂಚ ಆಯ್ನ ರಿಯಾಕ್ಷನ್ ಉಪ್ಪುನು ತೋಡು ಎಂಕ್ ಬೊಕ್ಕ ಕೆಲವೊಂಜಿ ಎಂಕ್ ಸ್ವೀಟ್ಸ್ ಕೆಲವೊಂಜಿ ಇಲ್ಲಡ್ ಮಲ್ಪರೆಗೂ ಇಷ್ಟ ಇಲ್ಲದನೇ ಸ್ವೀಟ್ಸ್ ಇಷ್ಟ ಆಪುನು ಐಟಿ ಜಾಮೂನ್ ಸ್ಪೆಷಲಿ ಜಾಮೂನ್ ಎಂಕ್ ಹೋಮ್ ಮೇಡ್ ಜಾಮೂನೇ ಇಷ್ಟ ಅವು ಆಯ್ ಬೊಕ್ಕ ಮಿಲ್ಕ್ ಬರ್ಫಿ ಪಿದಾಯ್ಡ್ ತಿನ್ನೊಂದಿತ್ತೆ ಎಂಕ್ ಅವು ಇಷ್ಟ ಪಿದಾಯ್ದಾನೆ ಬಟ್ ಇನಿ ಫಸ್ಟ್ ಟೈಮ್ ಇಲ್ಲಡ್ ಮಲ್ತದೆತ್ತು ಓಡು ಒಂದು ಟೇಸ್ಟ್ ಎಂಚ ಆಪುನೊಂದು ಪಂಡ ಇಲ್ಲಡ್ ಮಲ್ತದಿನ ಟೇಸ್ಟ್ ಬೇತೆ ಅವೆ ಜಾಸ್ತಿ ಶುಗರ್ ಉಪ್ಪುಜಿ ಮೈಲ್ಡ್ ಶುಗರ್ ಪಾಡ್ದು ನಮ್ಮ ಸ್ವೀಟ್ ಮಲ್ಪೊಲಿ ಜಾಸ್ತಿ ಸ್ವೀಟ್ ಇಷ್ಟ ಆಪುಜಿ ಎಂಕ್ ಐಗೋಸ್ಕರ ಅದು ಓಡು ಎಂಚ ಆತು ನಂದು ವೆರಿ ವೆರಿ ಎಕ್ಸೈಟೆಡ್ ಚೂರು ಪೊರ್ತು ಕಾಪುಗ ಸಸ್ಪೆನ್ಸ್ ಅಂಚನೆ ಉಪ್ಪಡು ಎಂಕ್ ಸದ್ಯಾಗ ಕಿಚನ್ ಕ್ಲೀನ್ ಮಲ್ಪೊಡು ಇಲ್ಲಿ ಮಾತ್ರ ಕ್ಲೀನ್ ಮಲ್ಪೊಡು 10:25 ಅತ್ತೆ ಟೈಮು ಮಸ್ತ್ ಟೈಮ್ ಉಂಡು ಬೊಕ್ಕ ಓಕೆ ನೀ August 15th ತನಿಷ್ ಡ್ಯಾಡನೊಟ್ಟು ಪೋತೆ ಡ್ಯಾಡಲೆತ್ತೊಂದು ಪೋತೇರು ಕೋಡೇನೆ ಯಾಕಲ್ಲ ಡಿಸ್ಕಷನ್ ಆದಿತ್ತು ಎಂಕ್ ಡ್ಯಾಡನೊಟ್ಟು ಪೋರೆ ಉಂಡು ಪರ್ಮಿಷನ್ ಕೇಂದಿತ್ತೆ ಇನ್ನು ಯಾಕಲು ಇರುವೇರು ಬಿಸಿ ತೋಜೋಡು ಬಯ್ಯ ಮುಟ ಮಿತ್ತದ ಅದನ್ನ ಮಾತ ಕಾರ್ಯಕ್ರಮಲು ಉಂಡು ಅಂಚ ಇನ್ನು ಇಂಡಿಪೆಂಡೆನ್ಸ್ ಡೇ ಸೊ ಮಾತಿರೆಗ್ಲ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಬರ್ಸ ಬರೋರೆ ಸ್ಟಾರ್ಟ್ ಆಂಡು ಖುಷಿನ್ ಕಟ್ಟುಗ ಅಂದು ಪೋಯೆ ಇಂಚಿ ಸೈಡ್ ಅವು ಅಲ್ಪ ಇತ್ತು ನನ್ನ ಚಂಡಿ ಆಪುನ್ ಬುರ್ಚಿ ಅಂದು ಚಂಡಿ ಮಂಗನಲಕ ಬರ್ಸಾಡೆ ಕೂದುಂಡು ಅಂಚ ಇಂಚಿ ಕಟ್ಟಿಯೇ ತೂಪೆ ಜಾಲ್ ಕ್ಲೀನ್ ಮಂತದ್ದು ಜಸ್ಟ್ ಇತ್ತೆ ಒಂಜಿ 2.5-3 hours ಆತಿನ ಮಾತ್ರ ಗಾಳಿ ಜೋರುಂಡು ಪೂರ ಚಾಕ್ಲೇಟ್ದ ಕವರ್ಸ್ ಇರೆ ಮಾತ್ರ ಚಾಲಕ್ ಬೈದು ಹೆಂಗೆ ಗರ್ವ ಬರ್ಪುಂಡು ಜಾಲ್ ಕ್ಲೀನ್ ಆದು ಪೂಡು ಹೆಂಗೆ ಅಲ್ಪ ಕಜಾವೇ ಉಪ್ಪರೆ ಬಲ್ಲಿ ಗೇಟದ ಪಿದಾಯಿಲೆ ನೀರು ಪಾಡ್ವೆ ಅವರವರ ಕ್ಲೀನ್ ಮಂತದ್ದು ಕಜಾವನ್ ಮಾತ ಒಂದು ಮಲ್ತು ಬಿಟ್ಪೆ ಪಣ ಪಿದಾಯ್ದ ಗಾಳಿ ಬತ್ತುಂಡ ಉಲಾಯ್ ಬರ್ಪುಂಡು ಬೋರ್ಚೆ ಅಂದು ಬಟ್ ಗಾಳಿ ಜೋರುಂಡು ಅಂಚ ಪೂರ ಕಜಾ ಉಲಾಯ್ ಬೈತು ವೆರಿ ಬ್ಯಾಡ್ ಇಂದೆ ಏನಂತೆ ಬರ್ಫಿ ಒಂಚು ಎಲ್ಲಿಯ ಪೀಸ್ ತೆತ್ತೊಂದು ಟೇಸ್ಟ್ ಮತ್ತೊಂದು ಫೈನಲ್ಲಿ ಏನು ಕ್ಯೂರಿಯಾಸಿಟಿ ಎಂಡ್ ಅವನೊಂದು ಏನಂತೆ ತಿಂಪೆ ಇಟ್ಸ್ ಗುಡ್ ಶೋಕ್ ಆತನ್ ವೆರಿ ಗುಡ್ ನಾನು ಮಲ್ಪೊಲಿ ಮನಸ್ಸವನಕ ಜಾಮೂನ್ ಮಲ್ಪುನೇಕ್
ಮಿಲ್ಕ್ ಬರ್ಫಿಲ ಮನ್ಪೊಲಿ ಜಾಮೂನಿ ಏಪಲ ತಿಂದು ಬೋರ್ ಅನಾಗ ಒಂದೆಲ್ಲ ಮಂತ್ ತಿನ್ನೊಲಿ ಒಂದಿದ್ದೆ ಗಿಂಡಲ್ಡು ಒಂದು ತ್ಯಾಂಚಿ ಆಂಟಿನ ಕೊರ್ಕಾಗ ಒಂಜಿ ಗಿಂಡಲ್ದತ್ತು ಬರ್ಫಿ ಬರ್ತಂದೆ ಈ ತ್ಯಾಂಚಿ ಪೊಮ್ಮೆ ಮಿಲ್ಕ್ ಬರ್ಫಿ ಕೊರರೆ ಪೋಯಿನಾಲು ಬೊಕಯಾನ್ ಉಂಡಿ ನೌಲೆ ದಾಯ ಪಂಡ ಜನ್ಮಾಷ್ಟಮಿ ನಮ್ಮ ಕತ್ತುಂಡಲ್ಲ ದಾದನ ಒಂಜಿ ಜನ್ಮಾಷ್ಟಮಿ ಫೀಲಿಂಗ್ ಆಂಟಿ ಸ್ಪೆಷಲ್ ಅಟ್ಟಿಲ್ ಮಲ್ದಿತ್ತೀರಿ ಐಕೆ ಅವಲೆ ಉಂಡಿನಿ ಹಾಯ್ ಮಾತರಿಗ್ಲ ಹಾಯ್ ಪನ್ನರಿಗೆ ಜಿದಾಯಪಡ ವಿಡಿಯೋದ ಸ್ಟಾರ್ಟಿಂಗ್ ನಿಕಲ್ ಏನು ಮಾತರಿಲ್ಲ ವೆಲ್ಕಮ್ ಬಂತಿದೆ ಬಟ್ ಹಾಯ್ ಪನ್ನರೆ ಕಾರಣ ದಾದ ಪಂಡ ಯಾನು ಒಂಜಿ ಇನಿ ವಿಚ್ ಡೇ ಮಂಡೇ ಇತ್ತೆ ವಿಡಿಯೋ ಯಾನ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಒಂಜಿ 2-3 ದಿನ ಆತು ನಾದು ಫ್ರೈಡೇ ಸ್ಟಾರ್ಟ್ ಮಲ್ತದಿನ ವ್ಲಾಗ್ ಬಟ್ ಕಂಟಿನ್ಯೂ ಮಲ್ಪರೆಗೆ ಆಯ್ಜಿ ತಾಯ ಪಂಡ ಎಂಕಲ್ನೇ ಒಂಜಿ ಆತು ಬೇಲೆ ಇತ್ತುಂಡು ಇಲ್ಲಡು ಅವೇನು ಮಾತ ಫಿನಿಶ್ ಮಲ್ಪರೆಗೆ ಇತ್ತುಂಡು ಫುಲ್ ಬ್ಯುಸಿ ಮೊಬೈಲ್ ತೂವರೆಲ್ಲ ಪುರ್ಸೋತಿತ್ತು ಜಾಂಡು ಬೊಕ್ಕ ಆಯ್ತ ನಡುಟು ವ್ಲಾಗ್ ಎಂಚ ಮಲ್ಪುನು ಬಟ್ ಆಂಡಲ್ಲ ಆಯ್ತ ನಡುಟು ಒಂಜಿ ಬಾರಿ ಬ್ಯೂಟಿಫುಲ್ ಆಯ್ನ ವೀಡಿಯೋ ತಿಕ್ಕುದುನು ಅವೇನು ಯಾನಿಕಲ್ಲಟು ಶೇರ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋಡು ಅಂಚದು ಒರ ಎನ್ನಿ ನೇಟ್ ಅಟ್ಯಾಚ್ ಮಲ್ತು ಬುಡ್ಕಾಂದು ಬೊರ್ಚಿನಿ ಕುಲ ಅವೇನು ಸಪ್ರೇಟ್ ಆದ ನೆಕ್ಸ್ಟ್ ವೀಡಿಯೋಡೆ ತೂಲೆ ಒಂದು ಮಸ್ತ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆಯ್ನ ವೀಡಿಯೋ ಅದಪ್ಪುಂಡು ಅಂಚ ಅದು ಇನಿ ಮಂಡೇ ಬಯ್ಯ ಆನಾಗ ನಿಕಲ್ಡ ಕುಲ್ಲೊಂದು ಪಾತೆರಂದು ಲೇಗೋಸ್ಕರ 2-3 ದಿನ ಗ್ಯಾಪ್ ಆಂಡತ 2 ದಿನನದ ಅದನ್ನ ಗ್ಯಾಪ್ ಆಂಡ ನಿಕಲ್ಡ ಪಾತೆರಂದು ಇನಿ ಈ ವಿಡಿಯೋದ ನಡುಟ್ಲ ಹಾಯ್ ಪನ್ನೊಂದುಲ್ಲೆ ನಡುಟು ಒಂಜಿ ಥರ ಆಕ್ವರ್ಡ್ ಆಯ್ತಾ ವಿಡಿಯೋಡು ಗಡಿ ಹಾಯ್ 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 ಪಂಡ ಒಂಜಿ ಥರ ನರಕ ತೋಜುಡು ಫಸ್ಟ್ ಪಂದ್ ಆತು ನನ್ನ ಬಾಯ್ ಪನ್ನರೆ ಲಾಸ್ಟ್ ಪಿರ ಹಾಯ್ ಪನ್ನರೆ ಗಿಜ್ಜಿ ಓಕೆ ಎನಿವೇಸ್ ಇಂಡಿಪೆಂಡೆನ್ಸ್ ಡೇಗೆ ಯಾನ್ ವಿಶ್ ಮಲ್ತದೆ ಬಟ್ ಜನ್ಮಾಷ್ಟಮಿಗೂ ವಿಶ್ ಮಲ್ತದೆ ಜಿ ಪಂಡ ನಮಕ್ ತುಳುತಕಲೆ ಜನ್ಮಾಷ್ಟಮಿ ನೆಕ್ಸ್ಟ್ ಮಂತ್ ಬಟ್ ಕೆಲವುದಕ್ಕೂ ಆಲ್ರೆಡಿ ಜನ್ಮಾಷ್ಟಮಿ ಸೆಲೆಬ್ರೇಟ್ ಮಲ್ತದೇರು ಹಿಂಗೆ ಮಸ್ತ್ ಕನ್ಫ್ಯೂಷನ್ ಇತ್ತು ಜನ್ಮಾಷ್ಟಮಿ ದಾಯಕಪ್ಪ ರಡ್ಡು ಮಾತೆಲ್ಲ ಸೆಲೆಬ್ರೇಟ್ ಮಲ್ಪುನಾಗನೇ ನಮ್ಮಲ ಮಲ್ಪೊಲಿ ಅತ್ತ ಅಂದ ಅಂಚ ಮಾತ ಇತ್ತು ಸೊ ಒಂದು ಡೌಟೇ ತರೆಟು ತಿರ್ಗೊಂದಿತ್ತು ಯಾನೇನು ನಮ್ಮ ಪಾತೆರ್ನಾಗ ಮೊಬೈಲ್ ಕೆಬಿ ಕೊರ್ಪುನಾವೆ ಸೊ ನಮ್ಮ ದಾದಾಂಡಲ ಪಾತೆರ್ನ ತುಳೆ ಒಂತೆ ಪೊರ್ತಾಯಿ ಬೊಕ್ಕ ಆ ವಿಷಯದ ಬಗ್ಗೆ ಓವಾಂಡಲ ವೀಡಿಯೋ ನಮಕ್ ಬರ್ಪುಂಡು ಅಂಚಿನನೇ ಟೈಪ್ದ ವೀಡಿಯೋ ಬಟ್ ಒಂದು ಏನ ಮನಸ್ಸುಡಿತಿನ ಗೊತ್ತಾಣ ಅಂದು ಸೊ ಆ ಡೌಟ್ ಸಮ್ವನ್ ಕೇಮ್ ಓಕೆ ಸೊ ಅವು ಇನ್ಸ್ಟಾಗ್ರಾಮಡ್ ಒಂಜಿ ರೀಲ್ ಪಾಪಪ್ ಆಯ್ನೆ ಒಯ್ತ ಬಗ್ಗೆ ಪಂಡ ರಡ್ಡು ಜನ್ಮಾಷ್ಟಮಿ ದಾಯಗ್ ಅಂತ ನಮ್ಮ ಸೆಲೆಬ್ರೇಟ್ ಪಲ್ಪುನು ತೋಳಪ್ಪರ್ ಕೃಷ್ಣ ಜಯಂತಿಗೆ ಪಂಡ ನಮ್ಮ ರೋಹಿಣಿ ನಕ್ಷತ್ರಕ್ಕೆ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರ್ಪ ಐಗೋಸ್ಕರ ನಮ್ಮ ನೆಕ್ಸ್ಟ್ ಮಂತ್ ಸೆಲೆಬ್ರೇಟ್ ಮಲ್ಪುನು ಪಂಡ ಮೂಲ ಮಾತ ಪನೊಂದಿತ್ತೇರು ಅವು ಸಂಕ್ರಾಂತಿಲ ಬತ್ತನತ್ತೆ ಐಗೋಸ್ಕರ ಸಂಕ್ರಾಂತಿ ಬತ್ತಿಂದ ಆಟಿದ ಅವು ದಾದನ ಆಟಿದ ಸಮಯದ ಸಂಕ್ರಾಂತಿ ಬತ್ತಿಂದ ದಾದನ ಅವೇನು ನಮ್ಮ ಸೆಲೆಬ್ರೇಟ್ ಮಲ್ಪುಜ ಅಂಚ ದಾದನ ಮೂಲ ಮಾತ ಪನೊಂದಿತ್ತೇರು ಬೊಕ್ಕ ಆ ವಿಡಿಯೋಡು ನಮ್ಮ ಅವೇ ರೋಹಿಣಿ ನಕ್ಷತ್ರಕ್ಕೆ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರಪ ಐಗೋಸ್ಕರ ನಮ್ಮ ನೆಕ್ಸ್ಟ್ ಮಂತ್ ಸೆಲೆಬ್ರೇಟ್ ಮಲ್ಪುದು ತುಳುತಕ್ಕಳು ಸೊ ಆಲ್ರೆಡಿ ಏರ್ ಮಾತ ಸೆಲೆಬ್ರೇಟ್ ಮಲ್ತಿದ್ದಾರೆ ನಿಕಲಿಗೆ ಮಾತಿರೆಗ್ಲ ಲೇಟಾದ ವಿಶ್ ಮಲ್ತೊಂದುಲೆ ಕೃಷ್ಣ ಜನ್ಮಾಷ್ಟಮಿ ಬರ್ಬದ ಶುಭಾಶಯ ನಮ್ಮ ಜನ್ಮಾಷ್ಟಮಿ ನನ್ನಲ್ಲ ಆತುಜಿ ನೆಕ್ಸ್ಟ್ ಮಂತ್ ಸೊ ನಮ್ಮೊಟ್ಟು ಏರ್ ಮಾತು ಆಲ್ರೆಡಿ ಸೆಲೆಬ್ರೇಟ್ ಮಲ್ತಿದ್ದಾರೆ ನಿಕುಲ್ ಅಪಿರವರ ಸೆಲೆಬ್ರೇಟ್ ಮಲ್ತಲೆ ರಡ್ಡು ಜನ್ಮಾಷ್ಟಮಿ ಸೊ ಅಂಚ ಅವೇ ಬೇಜಾರ್ದಾದಪ್ಪನ ಹೆಂಗೆ ಖುಷಿ ಆ ಜನ್ಮಾಷ್ಟಮಿಗೋಸ್ಕರ ನಾನು ಕಾತೊಂದು ಪೇಪಲ ಬಟ್ ಮಿಸ್ ಆಡತ್ತ ಅಂದು ಇನ್ನೊಂದಿತ್ತೆ ಮಲ್ಲ ನೆಕ್ಸ್ಟ್ ಮಂತ್ ಉಂಡು ನನ್ನೆಲ್ಲ 1 ಮಂತ್ ಕ್ಯೂರಿಯಾಸಿಟಿ ಕಾತೊಂದಿಲ್ಲ ಶಬ್ದ ಹಬ್ಬ ನಾನೊಂದು ವೀಡಿಯೋ ಮಲ್ಪನಾಗ ಈ ಗಾಡಿ ದಕ್ಕಲಿಗೆ ಮಾತಿರಿಗ್ಲ ಪೋರೆ ಪುರ್ಸೋದು ಆತ್ನೆಟ್ಟು ಪೂಜೆ ಓಳುತ್ತೇರ ಗೊತ್ತಿತ್ತು ವೀಡಿಯೋ ಮಲ್ಪನಾಗ ಶುರು ಇದೇ ಬರ್ಸ ಬರೋಂದಿತ್ತೊಂದು ಬರೋಂದುಂಡು ಇತ್ತೆಲ್ಲ ಬರೋಂದುಂಡು ಹೊರಾನೆ ಮುಗ್ಗಲಂಡು ಬರ್ಸೆಲ್ಲ ಬರೋಂದುಂಡು ಲೈಟ್ ಅದು ಅಂಚ ಕತೆ ಬೇತೆದಾಲ ಇಚ್ಚಿ ಈ ವಿಡಿಯೋನ ನಾನು ಇದೆಗೆ ಎಂಡ್ ಮಲ್ಪೆ ಈ ವಿಡಿಯೋ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಲಾಟ್ಸ್ ಆಫ್ ಲವ್ ಇರೋದಕ್ಕೆ ಏನಾದರೂ ಬೇಗ ಹೋಗೋದು ಸಿಗ್ತಾಯಿನ ವಿಡಿಯೋ ಬಾಯ್